ಅಂತೆಯೇ ನಮ್ಮ ಸೀಮೆದ ಒಡತಿ ಆಯ್ತಿತ್ತಿನ ಅಪ್ಪ ಪಂಚದುರ್ಗಾ ಪರಮೇಶ್ವರಿಯನ್ನ ಪರಿಸರಕ್ಕೂ ಸಂಬಂಧಪಟ್ಟಿನ ಧರ್ಮದೇವತೆಗಳನ್ನು ಆ ಹರಿಹರದ ವಿಷ್ಣುಮೂರ್ತಿ ದೇವರು ಅಂತೆಯೇ ಮಹಾಲಿಂಗೇಶ್ವರ ದೇವರನ್ನ ಮನಸ್ಸಡ ನೆನವರಿಕೆ ಮಲ್ತೊಂದು ಪ್ರಾರ್ಥನೆ ಮಲ್ತೊಂದು ದೇವರನ್ನ ಅನುಗ್ರಹ ಹಡ್ದಾರ ಗುರು ಹಿರಿಯರನ್ನ ಹಾಕೊಂಡು ಆಶೀರ್ವಾದ ಹಡ್ದಾರ ಮೂಲೊಂಜಿ ಭವ್ಯವಾಯಿತಿನ ಆ ಜಾಗತಿಕ ಮಟ್ಟದ ಆ ಬಂಟರ ಒಂದು ಸಂಘದ ಒಂಜಿ ಸವಿ ನೆನಪಿಗೋಸ್ಕರ ಭವ್ಯ ಒಂಜಿ ಕಟ್ಟಡ ನಿರ್ಮಾಣ ಮಲ್ಪುನ ಬಂದು ನಮ್ಮ ನಿಶ್ಚಯ ಮಲ್ತದ ಅಂತೆಯೇ ಊರದ ಪರ ಊರದ ಅಂತೆಯೇ ವಿದೇಶದ ಮಹನೀಯರನ್ನ ಕುಲಪೂರ ನಟ್ಟು ವಿಶೇಷವಾದ ಪಾಲ್ಗೊಳ್ಳೊಂದುಳ್ಳೇದು ಇಡೀ ಒಂಜಿ ಸಮಾಜದ ಸಾಂಕೇತಿಕವಾಗಿತ್ತಿನ ಒಂಜಿ ಭವನ ನಿರ್ಮಾಣ ಅದು ಬರೋಡು ಐಕದಾದಂಡದ ಸ್ಥಳ ದೋಷ ದೃಷ್ಟಿ ದೋಷ ಬಾಧಾ ದೋಷ ಶತ್ರುಜನ್ಯ ದೋಷಗಳು ಪರಿತನದ ನಿವೃತ್ತಿ ಅವರಿಗೋಸ್ಕರ ನಮ್ಮ ಇದಿತಿದೆ ನಟ್ಟು ಕೆಸರು ಕಲ್ಲು ಪಾಡೋಣ ಬಂದು ದಿನ ನಿಶ್ಚಯ ಮಲ್ತದ ನಿಶ್ಚಿತವಾದ ದಿನ ತಾನೇ ಆ ಸುಲಗ್ನಡು ಸುಮುಹೂರ್ತಡು ಆ ಕೆಸರು ಕಲ್ಲು ಪಾಡೋಡು ಪೊರ್ಲುಡು ಆ ಕಟ್ಟಡ ನಿರ್ಮಾಣ ಅದು ಬರೋಡು ಐಕ್ ಬೋಡಿತಿನ ಸಕಲ ಸಂಪತ್ತಿನ ದೇವರು ಶೀಘ್ರಾತಿ ಶೀಘ್ರ ನಂಗೆ ಒದಗಿಸಾದು ಕೊರೋಡು ಆ ಭವ್ಯವಾಗಿತ್ತಿನ ಭವನ ನಿರ್ಮಾಣ ಅದು ಐಟು ನಂಗೆ ನಮ್ಮ ದಾದೊಂಜಿ ಆಲೋಚನೆ ಮಾಡ್ತದೇನ ಅಂತಿತ್ತಿನ ಸಮಸ್ತ ಕಾರ್ಯಕ್ರಮದ ಮೂಲಕ ಮಸ್ತ್ ರೀತಿ ಆಪಿನಕ್ಕನೆ ಆ ಜಾಗತಿಕ ಬಂಟರ ಭವನದ ಒಂಜಿ ವಿಶಿಷ್ಟ ಕಲಾತ್ಮಕವಾಗಿತ್ತಿನ ಆ ಭವನ ನಿರ್ಮಾಣ ಅದು ಇಡೀ ನಮ್ಮ ಸಮಾಜದ ಸ್ಥಾನ ಮಾನ ಕೀರ್ತಿನ ಗೌರವನ ದೇವರು ಉಳಿಸಾದ ಸಂಬಂಧಪಟ್ಟಿನ ಪದಾಧಿಕಾರಿಗಳಿಗಾವಡು ಸಂಬಂಧಪಟ್ಟಿನ ಆ ಪೂರ ಈ ಸಂಘದ ಸರ್ವ ಸದಸ್ಯರಿಗೂ ದೇವರು ದೀರ್ಘಾಯುಷ್ಯ ಆಯುರಾರೋಗ್ಯ ಸಂಪತ್ತನ್ನು ಕೊರತು ಪರಿಪೂರ್ಣ ರೀತಿಯ ಅನುಗ್ರಹ ಮಾಡಿಕೊಂಡು ಬಂದು ಪ್ರಾರ್ಥನೆ ಮಾಡಿಕೊಂಡು ಲಕ್ಷ್ಮೀನಾರಾಯಣಾಭ್ಯಾಂ ಮಹಾವಾಣಿ ಹಿರಣ್ಯಗರ್ಭಾಭ್ಯಾಂ ಮಹಾ ಉಮಾ ಮಹೇಶ್ವರಾಭ್ಯಾಂ ಮಹಾ ಶಚಿ ಪುರಂದರಾಭ್ಯಾಂ ಮಹಾಗಣಪತಿ ವಶಿಷ್ಠಾಭ್ಯಾಂ ಮಹಾ ಸೀತಾರಾಮಾಭ್ಯಾಂ ಮಹಾ ಮಾತೃಭ್ಯಾಂ ಮಹಾ ವಿಷ್ಣುಭ್ಯಾಂ ಮಹಾ ಆಚಾರ್ಯಭ್ಯಾಂ ಮಹಾ ಇಷ್ಟದೇವತಾಭ್ಯಾಂ ಮಹಾ ಕುಲದೇವತಾಭ್ಯಾಂ ಮಹಾ ಆನಂದಂ ಸದನಂ ಅವನ ಆನಂದಂ ಆನಂದ ಇಪ್ಪಡಿ ಆನಂದ ಎತ್ತಲೆ ದುರ್ಬರ್ಪಣೆ ಜಾಲಾಗಿದೆ ಆ ಭವನದ ಆನಂದ ಬರ್ಪಣೆಲ್ಲ ಸಂಶಯ ಇತ್ತು ಮುಂದೂರು ಮಾತಾಡಿದ ಸಮಾಜದ ದಾನ ಕೀರ್ತಿ ಆರೋಗ್ಯಪೂರ್ಣ ದೀರ್ಘಾಯುಷ್ಯ ಮೂರು ವ್ಯವಹಾರದ ಬೆಳೆಸಬೇಕಾದ ಪೂರ್ಣ ರೀತಿಯಲ್ಲಿ
प्रतिदिनं कुर्वन्तु नो मङ्गलं आदित्यादिनवग्रह शुभकरा भेषादयो राशयो तावर जंगमा प्रतिदिनं कुर्वन्तु मंगलम आदि तत्परमंगलाष्टकमितं श्रीराजराजेश्वरेण आख्यातं भजतामभीष्टफलदं सर्वाशुभद्वं सदं माङ्गल्यादिशुभक्रियासु सततं सत्य विद्वांत निवारणी कतरणी विघ्नाट वीरव्यवा विघ्नव्याळ कुलाभिमान गरुडो विघ्नेभ पंचानना विघ्नो तुंगगिरि प्रभेदन पवी विघ्नाब्धि कुंभोद्भवा विघ्नो गाभ्रकुल प्रचंड पवनो विघ्नेश्वर पाहि मां विघ्नेश्वर पाहि मां ಸುಗಿಪ್ಪ ಮಲ್ತಿನ ಅನೂಪ್ ಶೆಟ್ಟಿ ಸುರತ್ಕಲ್ ಮೇರೆಗೆ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಬಂದುಲೆ ಇನ್ನಿತ ಕಾರ್ಯಕ್ರಮದ ಔಚಿತ್ಯವನ್ನು ಪ್ರಕಟ ಮಲ್ತೊಂದು ಬೈದಿನಂಚಿನ ಮಾತ ಭಿನ್ನೇರನ ಗಣ್ಯರನ ಸೇರಿದಿನ ಮಾತ ಬಂದುಲೇನೆ ಆತ್ಮೀಯವಾದ ಸ್ವಾಗತ ಮಲ್ತ ನೋಡ್ಪಣದೆ ಜಾಗತಿಕ ಬಂಟರ್ ಸಂಘದ ಒಕ್ಕೂಟದ ಅಧ್ಯಕ್ಷರಾದ ಪುರಂಜಿನ ಐಕಳ ಹರೀಶ್ ಶೆಟ್ಟರ ವಿನಂತಿ ಮಲ್ತೊಂದಿಲ್ಲ ಪ್ರಜ್ವಲನ ಮಲ್ಪನ ಮೂಲಕ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ವೇದಿಕೆಯ ಮಾತ ಗಣ್ಯರ ವಿನಂತಿ ಐಕಳ ಹರೀಶ್ ಶೆಟ್ಟಿ ಉಪಾಧ್ಯಕ್ಷರು ಕರ್ನೀರ ವಿಶ್ವನಾಥ್ ಶೆಟ್ಟಿ ಕಾರ್ಯದರ್ಶಿ ಇಂದ್ರಾಳಿ ಜಯಕರ್ ಶೆಟ್ಟಿ ಜತೆ ಕಾರ್ಯದರ್ಶಿ ಚಂದ್ರರಾಜ್ ಶೆಟ್ಟಿ ಕೋಶಾಧಿಕಾರಿ ಉಳ್ತೂರು ಮೋಹನ್ ದಾಸ್ ಶೆಟ್ಟಿ ಮನೋಹರ್ ಶೆಟ್ಟಿ ಶ್ರೀ ಕ್ಷೇತ್ರ ಬಪ್ಪನಾಡದ ಆಡಳಿತ ಮುಕ್ತೇಶ್ವರಿ ಅಂಚನೆ ವೇದಿಕೆಯ ಮಾತ ಗಣ್ಯರ ನಕಲು ಭಿನ್ಯ ನಕಲು ಸೇರಿದು ಇನ್ನಿತ ಈ ಕಾರ್ಯಕ್ರಮನು ಜ್ಯೋತಿ ಪ್ರಜ್ವಲನ ಮಲ್ಪನ ಮೂಲಕ ಉದೀಪನ ಮಲ್ತ ಕೊರಡು ಬಂದು ವಿನಂತಿ ಮಲ್ತೋಣ ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದ ಶತ್ರು ಬುದ್ಧಿ ವಿನಾಶಾಯ ದೀಪ ಜ್ಯೋತಿರ್ನಮೋಸ್ತುತೆ ದೀಪ ಜ್ಯೋತಿರ್ನಮೋಸ್ತುತೆ ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದ ಮಲ್ಪಡ ಬಣದ
ಐಕಳ ಹರೀಶ್ ಶೆಟ್ಟಡ ವಿನಂತಿ ಮಲ್ತನು. ವರ್ಮ ಮಗನದ ಅಪ್ಪೆ ಬುಲ್ಲಾಲ್ದಿಗೆ ಸಾಷ್ಟಾಂಗ ವಂದನೆ ಸಲ್ಲಿಸದು. ಈ ಜಾಗ ಸಂಬಂಧಪಟ್ಟ ಹರಿಹರ ಕ್ಷೇತ್ರದ ಹರಿಹರ ದೇವರಿಗೆ ವಂದನೆ ಮಲ್ತದು. ಈ ಜಾಗಗೆ ಸಂಬಂಧಪಟ್ಟ ಧರ್ಮಸ್ಥಾನದ ಧರ್ಮದೈವಲಿನ ನೆನೆತಂದು ಮಾತಾ ನಮ್ಮ ಆರಾಧ್ಯ ಮಲ್ಪನ ಜನ ಕಟೀಲ್ದಪ್ಪೆ ಉಲ್ಲಾಲ್ದಿನ ಸುಗಿತೊಂದು ಇನಿ ಭಾರಿ ಸಂತೋಷದ ದಿನ. ಜಾಗತಿಕ ಬಂಡಸ ಒಕ್ಕೂಟದ ಈ ಒಂಜಿ ಶಿಲಾನ್ಯಾಸ ಕಾರ್ಯಕ್ರಮ ಶ್ರೀಮತಿ ಶಶಿರೇಖಾ ಆನಂದ್ ಶೆಟ್ಟಿ ಓಪನ್ ಏರ್ ಗಾರ್ಡನ್ದ ಶಿಲಾನ್ಯಾಸ ಬಪ್ಪನಾಡ್ ಕ್ಷೇತ್ರದ ಅರ್ಚಕರನ ನೇತೃತ್ವಡು ಭಾರಿ ಪುರ್ಲುಡು ನಡತ್ತುಂಡು. ಈ ಕಾರ್ಯಕ್ರಮದ ರೂವಾರಿ ನಗುಲು ತೋನ್ಸೆ ಆನಂದ್ ಶೆಟ್ಟುಲ್ಲ ಆರ ಧರ್ಮವತ್ತಿ ಶಶಿರೇಖಾ ಆನಂದ್ ಶೆಟ್ಟುಲ್ಲ ಅಕಲಿಗೆ ಸುರುಟು ಈ ಕಾರ್ಯಕ್ರಮವು ಜಾಗತಿಕ ಬಂಡ ಸಂಘ ಒಕ್ಕೂಟದ ಪರವಾದ ಸ್ವಾಗತ ಮಲ್ಪೆ. ಈ ಒಂಜಿ ಶಿಲಾನ್ಯಾಸ ಪಾಡೋದ್ರಿಂದ ಮುಖ್ಯ ಕಾರಣ ಕನ್ಯಾನ ಸದಾಶಿವ ಶೆಟ್ಟರು ಈ ಜಾಗನು ದಾನ ರೂಪೋಡು ಸುಮಾರು 500 ಕೋಟಿದ ದೊಡ್ಡ ಕೊರ್ದು ಡೊನೇಷನ್ ಕೊರ್ದು ಫೆಡರೇಷನ್ಗೆ ಈ ಜಾಗವನ್ನು ಗೆದ್ದು ಕೊಡ್ತೇವೆ. ಅಂಚಂದು ಕನ್ಯಾನ ಸದಾಶಿವ ಶೆಟ್ಟಿ ಸಂಕೀರ್ಣ ಬಂದು ನಮ್ಮನೆಗೆ ಪುದಾರ್ದೀತ ಅರೆನ್ನ ಪ್ರೀತಿಪೂರ್ವಕ ಗೌರವಪೂರ್ವಕವಾದ ಏನು ಸ್ವಾಗತ. ಬರಿಟಿ ಒಂಜಿ ಆಡಳಿತ ಕಚೇರಿ ಉಂಡು. ಅವೇನು ಸುಮಾರು 1.25 ಕೋಟಿ ಕೊರ್ದು ನಂಗೆ ಕೊಡುಗೆ ಕೊಡ್ತಿನಾರು ಎಂಗಲ ಮುಂಬೈದ ಬಂಡ ಸಂಘದ ಅಧ್ಯಕ್ಷರು ದಾನ ಶೂರ್ಯರು ₹1 ₹2 ದಾನ ಕೊಡ್ತಿನಾರು. ಅಂಜಿನ ಒಂಜಿ ವ್ಯಕ್ತಿತ್ವದ ಪ್ರವೀಣ್ ಬೋಟ್ ಶೆಟ್ಟರು ಇನ್ನು ನೆಕ್ ಕಾರ್ಯಕ್ರಮ ಹತ್ರ ಬೊಂಬೈ ಹಿಡಿದು ಬೈದೇರು ಅರೆಗ್ಲ ಈ ಪೊರ್ತುಡಿಯನ್ನು ಸ್ವಾಗತ ಮಾಡ್ತಾರೆ. ಪ್ರಕಾಶನ್ಯ ಬಂಡ ನಮ್ಮ ಸಮಾಜದ ಮಲ್ಲ ದಾನಿ. ಇಡೀ ಜಗತ್ತದ ಓಲೋಲು ಬಂಡರ ಸಂಘ ಉಂಡ ಬಂಡರ ಭವನ ಉಂಡ ಅವಳು ಆಶಾ ಪ್ರಕಾಶ್ ಶೆಟ್ಟಿ ನ ಪುದಾರು ನಮ್ಮ ಬರಿಟ್ ಸುಂದರಾಮ್ ಶೆಟ್ಟರ ಪುದಾರ್. ನಮ್ಮ ಇಡೀ ಸಮಾಜದ ದೇವರ ನಂಜಿನ ವ್ಯಕ್ತಿ ಸುಂದರಾಮ್ ಶೆಟ್ಟರು. ಅಂಚಿನ ಸುಂದರಾಮ್ ಶೆಟ್ಟನ ಒಂಜಿ ಪುದಾರ್ ಒರಿಯೋಡು ಉಂಪಿನ ಒಂಜಿ ಪ್ರಯತ್ನ ಮಸ್ತ್ ಮಲ್ಲ ಬಜೆಟ್ ಭಾರಿ ಪೊರ್ಲುದ ಒಂಜಿ ನಮ್ಮ ಸುಂದರಾಮ್ ಶೆಟ್ಟಿ ಕನ್ವೆನ್ಷನ್ ಹಾಲ್ ಉಂಡು ಬರಿಟ್ ಭಾರಿ ಪೊರ್ಲುದ ಕಾರ್ಯಕ್ರಮದ ಹಾಪುಂಡು. ಐತ ಒಂಜಿ ರೂವಾರಿ ಆಯ್ನ ಪ್ರಕಾಶನ್ನೇ ಇಂಥ ಮಾತೃ ಸಂಘದಲ್ಲ ಬಿಲ್ಡಿಂಗ್ ಮಲ್ಪನಂಚಿನ ಒಂಜಿ ಕಾರ್ಯದ ಐತ ಒಂಜಿ ಜವಾಬ್ದಾರಿನಿಗೆ ತಂದು ಮಾತ ಸಮಾಜದಾಗಲ್ನ ಒತ್ತಾಯಗೂ ಒಪ್ಪಿದು ಏನಾಯ್ತಾ ಬಿಲ್ಡಿಂಗ್ ಅಮ್ದ ಚೇರ್ಮನ್ ಆದ ಅವೊಂಜಿ ಜವಾಬ್ದಾರಿಗೆ ತಂದಿರು. ಅವು ಬಂಟೇರ್ನ ಮಲ್ಲ ಪ್ರತಿಷ್ಠಿತ ಒಂಜಿ ಕೆಲಸ ಅವು ಆವಡೆ ಎತ್ತಿಂಡು ಅವು ಆವಡೆ ಅವು ನಮ್ಮ ಇಡೀ ಸಮಾಜಕ್ಕೆ ಒಂಜಿ ಮರ್ಯಾದೆ ಅಂಚಿನ ಪ್ರಕಾಶ ಅನ್ನಗಲ ಈ ಒಂಜಿ ಪುರ್ತುಡಿಯನ್ನು ಪ್ರೀತಿಪೂರ್ವಕ ಸ್ವಾಗತ ಅಲ್ಲ. ನಮ್ಮ ಆರಾಧ್ಯ ಮಲ್ಪನು 9 ಮಾಗನದ ದೇವೇರ್ನ ಮುಕ್ತೇಶ್ವರ ಆಡಳಿತ ಮುಕ್ತೇಶ್ವರ ಮನೋಹರ್ ಶೆಟ್ಟರು ಕಕ್ಕೊಗುತ್ತಾರೆ. ಬಂಟೇರ್ನ ಪ್ರತಿಷ್ಠಿತ ಮನೆತನದ ಮನೋಹರ್ ಅಣ್ಣಗೆ ಜಾಗತಿಕ ಬಂಡ ಸಂಘದ ಒಕ್ಕೂಟದ ಪರವಾದ ಸ್ವಾಗತ ಮಲ್ಪೆ. ಬೊಕ್ಕ ಎಂಗಲ್ನ ಪೂರ್ಣ ಬಂಡ ಸಂಘದ ಅಧ್ಯಕ್ಷರು ಸಂತೋಷ್ ಶೆಟ್ಟರು ಪೂರ್ಣೋಡು ಒಂದು ಇತಿಹಾಸ ಮಲ್ದೇರು ಬಂಟರ ಭವನ ಮಲ್ತದು. ಅವತ್ತಂದೆ ನೆತ್ತ ಪ್ರೈಮ್ ಪ್ಯಾಟ್ರನ್ ಆದಿತ್ತೇರು ಅಲ್ಲಿ ಬೊಕ್ಕ ಎಂಗ್ಳು ಬಂಡ ಫೆಡರೇಷನ್ ದುಡ್ಡು ಇಜ್ಜಿ ಸಂತೋಷ್ ಒಂದು ಎಂಗಲಿಗೆ ಡೈರೆಕ್ಟರ್ ಅವಾರ್ಡು ಇருந்து ಐಕ್ಲ ಆಪಂತೀರಿ ನನ್ನತ್ತೆ ಪ್ರೈಮ್ ಡೈರೆಕ್ಟರ್ಲ ಯಾರು ಸಾಧ್ಯ ಉಂಡಾರು. ಸಂತೋಷ್ ನನ್ನ ಈ ಪುರ್ತುಡು ಸ್ವಾಗತ ಮಾಡಲು ಪ್ರೀತಿಪೂರ್ವಕವಾದ ಬೊಕ್ಕ ಬೊಕ್ಕ ಪೂರ ಎಂಗಲ್ಲ ನಾಗೇಶ್ ಅಣ್ಣ ಎಂಗಲ್ಲ ಪ್ಯಾಟ್ರನ್ ಮೆಂಬರ್ ಬೊಕ್ಕ ನಾಗೇಶ್ ಹೆಗ್ಡೇರ್ ಬಂಡ ಉಡುಪಿಡ್ ಮಲ್ಲ ಬಿಸ್ನೆಸ್ ಮ್ಯಾನ್ಲ ಆರ್ಕಿಟೆಕ್ಟ್ಲ ನಂಗೆ ಜಾಗತಿಕ ಬಂಡ ಸಂಘ ಮಸ್ತ್ ಪ್ರಯೋಜನ ಆರ ಸಾಧ್ಯ ಉಂಟು ಯಾರು ಹೇಳ್ತೀವಿ ಅರನ್ನ ಈ ಪುರ್ತು ಸ್ವಾಗತ ಅಲ್ಪೆ. ಸುರತ್ಕಲ್ ಬಂಡ ಸಂಘದ ಅಧ್ಯಕ್ಷರು ಲೋಕನ್ನಡ ಬಂಡೇನು ಲೇಡೀಸ್ ವಿಂಗ್ ಫುಲ್ ಬೈದು ಸುರತ್ಕಲ್ದ ಲೇಡೀಸ್ ವಿಂಗ್ ಬೊಕ್ಕ ಜಂಗನ್ನ ಮುಲ್ಲೇರು ಮುಲ್ಲು ಪುಂಜೇರು ತಿರ್ತ್ಕುಲ್ದೇರಿ ಈ ಎಂಗಲ್ ಪ್ಯಾಟ್ರನ್ ಮೆಂಬರ್ ಜಾಗ ಅಂತ ಕಮ್ಮಿ ತೋಜು ಲೋಕನ್ನ ಸ್ವಾಗತ ಮಲ್ಪೆ. ಅಶೋಕನ್ನೇ ಮುಲ್ಕಿದ್ಲ ಮಸ್ತ್ ಜನ ಬೈದೇರು ಲೇಡೀಸ್ ವಿಂಗ್ದಾಗೆಲ್ಲ ಬೈದೇರು. ಅಶೋಕನ್ನೇ ಹೊಸತ ಅಧ್ಯಕ್ಷರಿತ್ತು ಮುಲ್ಕಿದ. ಮೋಹನ್ದಾಸ್ ಶೆಟ್ಟರಂಗಲ್ಲ ಟ್ರೆಜರರ್ ಬೊಂಬೆ ಹಿಡ್ದು ಈ ಕಾರ್ಯಕ್ರಮಕ್ಕೆ ಹತ್ರ ಬೈದೇರು.
ದೊಡ್ಡ ಕೇನ್ನ ಯಾರನ್ನ ಹೊರ ಒಂದೊಂದು ಸರಿ ಹಂಗೇನು ಬಕ್ ಕೂಡ ಇರ್ಪೇರು 2ನೇ ಸಾರಿ ಕೇಂದ್ರ ಐಕ್ ಬಕ್ಕ 2ನೇ ಸಾರಿ ಅದೇನು ಕೇಂದ್ರ ಅಂತೀನಿ ಬಗ್ ಇನ್ನು ಕಾರ್ಯಕ್ರಮಗಳು ಪ್ರತಿ ಸಾರಿಲ್ಲ ಕಾರ್ಯಕ್ರಮಕ್ಕೆ ಆರಿ ಮಾತೆಲ್ಲ ಫೋನ್ ಮಲ್ಪನು ಅಂಚ ಮೊಂದ ಸಣ್ಣಲ್ಲರು ಜಾಕರ್ ಶೆಟ್ರಿಗೆ ಒಂದು ಅಭಿನಂದನೆ ಸಲ್ಲಿಸೋಳು ಅವರು ಬಡಗು ಬೆಟ್ಟದ ಕೋಆಪರೇಟಿವ್ ಸೊಸೈಟಿದ ಅಧ್ಯಕ್ಷರಾದ ಇಲೆಕ್ಟ್ ಆತೇರು ಅರೆಗೂ ಮಸ್ತ್ ಕೆಲಸ ಮಾತಾಗೊಡ್ಲ ಕೆಲಸನೇ ಅಂತೇಳಿ ಹತ್ರ ಜಾಗತಿಕ ಬಣ್ಣ ಸಂಘದ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಅರೇನ ಈ ಪುರ್ತು ಸ್ವಾಗತ ಅಲ್ಪ ಎಂಗಲ್ ಕರ್ನಲ್ ವಿಶ್ವನಾಥ್ ಶೆಟ್ರು ಬಲ್ಕೊಂಜಾಡು 1 ಎಕರೆ ಜಾಗ ಕೊಡ್ತೀರ ಅವು ಏಪ ಮಾರ್ದು ಬೋಪು ನೀವು ಕಾತೊಂದಿಲ್ಲ ದೇವನ ಫೆಡ್ರೇಷನ್ ದುಡ್ಡು ಇಜ್ಜಿ ಗೌರ್ಮೆಂಟ್ ಎಕ್ವೈರ್ ಆತನು ಆಯ್ನಾದ್ ಬೇಕು ಮಾರ್ದು ಬೋಂಡ ಎಂಗಲ 1 ಕೋಟಿ ಎಲ್ಲ ಬರು ಬತ್ತಿನ ಮಸ್ತ್ ಎಂಗಳು ಗಟ್ಟಿ ಅಪ್ಪ ಪ್ರವೀಣ್ ನಾನು ಮಲ್ತಾಯನು ಅಂಚೆದು ಚಂದ್ರಾಸನ್ ಎಂಗಲ್ನ ಬಂಟ್ವಾಳ ಬಣ್ಣ ಸಂಘದ ಅಧ್ಯಕ್ಷರು ಆಯ್ತು ಒಟ್ಟು ಪ್ಯಾಟ್ರನ್ ಮೆಂಬರ್ ಅವತ್ತಂದ ಐತ ಎಂಗಲ್ನ ಜೊತೆ ಕಾರ್ಯದರ್ಶಿ ಆದ ಕೆಲಸ ಮಾಡ್ತೊಳ್ಳಿರು ಮಸ್ತ್ ಕೆಲಸ ಮಲ್ಪನಂಚಿನ ವ್ಯಕ್ತಿತ್ವ ಮರಣಿ ಕಲ್ಚರಲ್ ಪ್ರೋಗ್ರಾಮ್ ಮಲ್ತು ಭಾರಿ ಇತಿಹಾಸ ಮಲ್ದೇರು ಎಂಗಲ್ ಗಿರೀಶ್ ಶೆಟ್ರು ತೆಲ್ಲರು ಸ್ಪೋರ್ಟ್ಸ್ ಮಲ್ದೇಡ ಕಲ್ಚರಲ್ದ ಸಂಪೂರ್ಣ ಜವಾಬ್ದಾರಿ ಚಂದ್ರಾಸನ್ ಇರ್ತದೆ ಅರೆಗ್ಲ ಈ ಪುರ ಸ್ವಾಗತ ಮಲ್ಪೆ ಸಂತೋಷನ್ನೇ ಗುರುಪುರದ ಬಣ್ಣ ಸಂಘದ ಭಾರಿ ಆಕ್ಟಿವ್ ಪ್ರೆಸಿಡೆಂಟ್ ಭಜನೆ ಬೋರ್ಡು ಇಂಚಿನ ಕೆಲಸ ಬೋರ್ಡಲ್ಲ ಆರಡ ಪೂರ ಆಪ ಅರೇನ ಸ್ವಾಗತ ಮಲ್ಪೆ ನಮ್ಮ ರತ್ನಾರಣ್ಯ ಎಕ್ಕರ್ ಬಣ್ಣ ಸಂಘದ ಅರ್ಲ ಸಹಕಾರಿ ಕ್ಷೇತ್ರೋಡು ಬಾರಿ ಕೆಪ್ಪುದರ್ ಮಲ್ದಾರ್ ರತ್ನಾರಣ್ಣಾಗ ಸ್ವಾಗತ ಮಲ್ಪೆ ಜಯರಾಮಣ್ಣೆ ಬೆಳ್ತಂಗಡಿ ಬಣ್ಣ ಸಂಘದ ಬೆಳ್ತಂಗಡಿ ಬಣ್ಣ ಸಂಘಡು ಭಾರಿ ಪುರದ ಕೆಲಸ ಮಲ್ತಲ್ಲೇ ಭಾರಿ ಮಲ್ಲ ಕಾರ್ಯಕ್ರಮ ಮಾಡಿ ಮಲ್ದೇರು ನವೀನ್ ಶೆಟ್ರು ಪಡುಬಿದ್ರಿ ಎಂಗಲ್ನ ಆತ್ಮೀಯರು ಪ್ಯಾಟ್ರನ್ ಮೆಂಬರ್ ಅರೇನ ಈ ಪುರ್ತುಡು ರಾಜಕೀಯ ಕಾಂಗ್ರೆಸ್ ಮಸ್ತ್ ಸ್ಟೂಡೆಂಟ್ಸ್ ಇದು ಈ ಸರ್ ಕಾಂಗ್ರೆಸ್ ಗೌರ್ಮೆಂಟ್ ಇದು ದಾಲ ಹೆಂಗಲೆ ಕೊರಪೆ ಅಂತ ಕೊಡ್ತಿದ್ದೀರಿ ಅದರಿಂದ ಮಲ್ಪರ ಅಪ್ಪನ ಮತ್ತು ಓಡ್ ನಿಕಲ್ ಮತ್ತು ಕಾಂಗ್ರೆಸ್ದಾಗ ಮಾತಾಡ ಒಟ್ಟು ಕೊಡ್ದು ಅರೇನ ಈ ಸ್ವಾಗತ ಮಲ್ಪೆ ಪುಂಜೇರಿ ಎಂಗಲ್ ಸುಧಾಕರ್ ಪುಂಜೇರಿ ಮಾಜಿ ಅಧ್ಯಕ್ಷರಾದ ಸುರತ್ಕಲ್ ರೆಡ್ಡೆ ಬೇರೆ ಮಲ್ತು ಪ್ಯಾಟ್ರನ್ ಮೆಂಬರ್ ಆದ ಎಂಗಲ್ ಒಟ್ಟುಲ್ಲಿರು ಅರ್ನ ಧರ್ಮವತ್ಲಲ್ಲಿರು ಅಕ್ಕಲೆಲ್ಲ ಏನು ಸ್ವಾಗತ ಮಲ್ಪೆ ಬೊಕ್ಕ ಪ್ಯಾಟ್ರನ್ ಮೆಂಬರ್ ನಗುಲು ಮನೋಹರ್ ತೋನ್ಸೆ ಎಂಗಲ್ ಅಧ್ಯಕ್ಷ ತೋನ್ಸದ ಜಾಗ ಜಿನ್ ಅಂತ ತಿರ್ತುಗುಲ್ದೇರು ಅರೆಗ್ಲ ಒಂಜಿ ಮಲ್ಲ ಸ್ವಾಗತ ಬೊಕ್ಕ ಉಳ್ಳೇರು ಕೆಲವು ಅಧ್ಯಕ್ಷರನಾಗ ತೀರ್ತುಳ್ಳೇರು ಅಗಲಿಗೆ ಮಾತೇರನ ಸ್ವಾಗತ ಮಲ್ಪೆ ಸುರೇಶ್ ಅನ್ನುಳ್ಳೇರು ಮಾತೇರನ ಪುದಾರ್ ಬಂಡ್ರೆ ಪೂಜಾನು ಲೇಡೀಸ್ ವಿಂಗ್ದಾಗ ಮಸ್ತ್ ಅಧ್ಯಕ್ಷರನಾಗ ಬೈದೇರು ಮಾತೆಲ್ಲ ಸ್ವಾಗತ ಮಾಡ್ತೇವೆ ಜಾಗತಿಕ ಬಣ್ಣ ಸಂಘದ ಒಕ್ಕೂಟದ ಪರವಾದ ಮಾತೇನ ಪರವಾದ ನಿಖಲಿ ಮಾತಾ ಕೃತಜ್ಞತೆ ಸಲ್ಲಿಸುವ ಮಾತಾಡಿ ಮಲ್ಲವನ್ನ ಪ್ರೆಸ್ದ ಕುಳಿಜಿಂದ ಹೋಗಿ ಕೆಲಸ ಅಲ್ಲ ಇಜ್ಜಿ ಎಂಗಲ್ಲ ಜಗನ್ನಾಥ್ ಶೆಟ್ರು ಬಾಲ ಎಂಗಲ್ಲ ನಾನು ಪ್ರತಿನಿಧಿಯಾರು ಜಾಗತಿಕ ಬಣ್ಣ ಪ್ರೆಸ್ ಮೀಟ್ ಮಲ್ದೇರು ಬ್ಯಾಂಗ್ಳೂರು ದಿಂಜಿ ಬೈದೇರು ಯಾರೆಲ್ಲ ಬರೋದು TV9 ಸುವರ್ಣ ಮೋರ್ದ ಪೂರ ಜನಲ್ಲ ಬೈದೇರು ಇನ್ನು ಮುಲ್ಕಿ ಪ್ರೆಸ್ದಾಗ ನಿಶಾಂತ್ ಮುಲ್ತ ಅಧ್ಯಕ್ಷಲ್ಲೇ ಬೊಕ್ಕ ಅಂಚನುಲ್ಲೇರು ಎಂಕಲ್ಲ ಉದಾವಣಿದ ಆರು ನೆಟ್ಟದಾರಿ ನೆಟ್ಟ ಅಂಜಿನ ಪೋನ ಈ ಜಾಗನ್ ತೋಂದು ತಲೆ ಎಲ್ಲ ಹೆಚ್ಚಿಗಡೆ ಮಲ್ದೇರ ಅಂದು ಅಂಜ ನೆಟ್ಟ ಹತ್ರ ಮಾತೆರಲ್ಲ ವಂದನೆ ಸಲ್ಲಿಸೋದು ನಿಗ್ಲು ಮಾತಾ ಬೈದಾರು ಮಾತೆರಲ್ಲ ಪ್ರೀತಿ ಇದು ಬೈದಾರು ಮಾತೆರಲ್ಲ ವಂದನೆ ಸಲ್ಲಿಸೋದು ಎನ್ನ ಪಾತ್ರೆ ಮುಕ್ತ ಅಲ್ಪ ದೇವರು ಆಯ್ನಾಟ್ ಬೇಗ ಈ ಒಂಜಿ ಎಂಗಲ್ಲ ಕನಸಿತ್ತನು ಒಂದು ಜಾಗ ಇರ್ಗೆ ತೊನ್ನೊಂದು ಜಾಗ ತೊಂದೇರು ಕನ್ಯಾನದಲ್ಲಿ ಅಲ್ದಾಗ ಆಫೀಸ್ ಒಂಜಿ ಆವಡ ನಾನು ಪ್ರವೀಣ್ ಶೆಟ್ಟಿ ಬುದ್ಧಿಗೊರಿಯರು ಇನ್ನು ಆನಂದ್ ಶೆಟ್ಟಿ ದಂಪತಿರು ತೋನ್ಸೆ ಆಗಲ್ಲ ಊರು ಯಾರು ಬೊಂಬೈಡು ಬಿಸಿ ಯಾರು ಭಾರಿ ಬಿಸಿ ಇದ್ದ ಜನ ಆಂಡಲ್ಲ ಎಂಗಲ್ಲ ಒಂಜಿ ರಿಕ್ವೆಸ್ಟ್ ಮನಸ್ಸು ಮಲ್ದೇರು ನೀನು ಸಸ್ಯಕ್ಕಲ್ಲ ಆರ್ನಲ್ಲ ನೆತ್ರ ಸಸ್ಯಕ್ಕನ ಪುದಾರಡು ಒಂಜಿ ನೆಟ್ಟೆ ಅವು ಆವಡು ಇಂಚವನ್ನ ನೆಡರು ಹೈವೇಡ್ ಪೋನ ಎಂಚಿನ ಒಂಜಿ ಮಲ್ದಿರಿ ಎತ್ ಕೊರ್ಲುದ ಅಂದ ಅಂಚ ನೆಟ್ಟ ಹತ್ರ ಎಂಗುಲು ಕಂಪ್ಲೀಟ್ ಆನಂದ ನನಗೆ ಜವಾಬ್ದಾರಿ ಕೊಡ್ತಾ ದೇವನ ಎಂಗುಲು ಮಲ್ತಿನ ಆರ್ಕಿಟೆಕ್ಟ್ ಹೋಗಿ ಎಂಗುಲು ಕಿನ್ನ ಅವಳು ಮಲ್ತಾಡ ಅವು ಅರೆಗೆ ಆನ ಗನಸ್ತಿಗೆ ಕಮ್ಮಿ ಆಗ್ಬೋದು ಬೊಕ್ಕ ಇದು ಬಾರಿ ಶೋಕದ ಆರ್ಕಿಟೆಕ್ಟ್ ತೆಗಿದಾರೆ ಹರೀಶ್ ಶೆಟ್ಟಿಂದು ಬೊಕ್ಕ ಗುರುಪ್ರಸಾದ್ ಬಂದು ಕಾಂಟ್ರಾಕ್ಟರ್ ತೆಗಿದಾರೆ ಅವ್ರು 2 ಜನ ಆರೇ ನೇಮಕ ಮಲ್ದಿನಿ ಐಟ ಹತ್ರ ಅಕುಲ್ಲ ಎಡ್ಡೆ ಮಲ್ಪೋಡು ದೇವನ ಎಡ್ಡೆ ಮಲ್ತಿಜೆರಡು ಅಗಲಿಗೆ ಬಾರಿ ಮಲ್ಲ ಆಯ್ತಾ ಜವಾಬ್ದಾರಿ ಉಂಟು ಅವು ಆನಂದನ್ನೇ ಬಾರಿ ಪರ್ಫೆಕ್ಟ್ ಆಯ್ತು ಒಂದು ಒಬ್ಸರ್ವ್ ಮಲ್ಪನಾರು ನಿಗುಲ್ಲ ಲೈಕ್ ಮಲ್ಪಾರ ಎಂಕಲ್ನ ಫೆಡ್ರೇಷನ್ದ ಪರವಾದ ಜೀವನ್ ಶೆಟ್ರುಲ್ಲೇರು ಎಂಗಲ್ನ ಪೇಪರ್ ವರ್ಕ್ ಅವು ಒಂದು ಪೂರ ಆಯ್ತಾ ಕೆಲಸ ಮತ್ತು ಜವಾಬ್ದಾರಿ ಮಲ್ತೊಂದುಲ್ಲೇರು ಮಾತೆಲ್ಲ ಒಂದನ್ನು ಸಲ್ಲಿಸೋದು ನಾನು ಎನ್ನ ಪಾತ್ರ ಮುಗ್ತಾರೆ ಶೆಟ್ರಿಗೆ ಬಂಜಾರ ಪ್ರಕಾಶ್ ಶೆಟ್ರಿಗೆ ಅಂಚನೆ ವೇದಿಕೆದ ಮಾತ ಗಣ್ಯರಿಗೆ ಜಯಕರ್ ಶೆಟ್ರಿ ಉಳ್ತೂರು ಮೋಹನ್ದಾಸ್ ಶೆಟ್ರಿ ಚಂದ್ರಾಜ್ ಶೆಟ್ರಿ ಅಂಚನೆ ಶಶಿರೇಖಾ ಆನಂದ್ ಶೆಟ್ಟಿ ನಕಲಿಗೆ ಗೌರವಾರ್ಪಣೆ ಮಲ್ತೊಂದುಲ್ಲೇರು ಇನ್ನಿತ ಮಾನಾದಿಗೆದ ಬಿನ್ನೇರು ಮಕ್ಕಳು ಶ್ರೀಮತಿ ಶಶಿರೇಖಾ ಆನಂದ್ ಶೆಟ್ಟಿ ಓಪನ್ ಏರ್ ಗಾರ್ಡನ್ದ ಸೂತ್ರಧಾರರು ರೂವಾರಿನ ಮಕ್ಕಳಿಗೆ ಈ ಪೊರ್ತುಡು ಈ ವೇದಿಕೆಡೆ ಅಭಿನಂದನೆ ಐಕಳ ಹರೀಶಣ್ಣೆ ಬೊಕ್ಕ ವೇದಿಕೆದ ಮಾತ ಬಂದುಲು ಸಲ್ಲಿಸಾವುದಿಲ್ಲ ಲಾಪಿನಂಚಿನ ಕೆಲಸ ಕುಡ್ಲ ಉಡುಪಿ ಹೆದ್ದಾರಿಡೆ ತರದಿರ್ತ ತೋಜುನಂಚಿನ ಓಪನ್ ಏರ್ ಗಾರ್ಡನ್ ನನ್ನ ದುಂಬಗ ಸಮಾಜವು
ಏರ್ ಗಾರ್ಡನ್ ಅತ್ಯಂತ ಹೆಚ್ಚಿನ ಪ್ರಯೋಜನ ಆರೆಂಡು ಪಂಪಿನಂಚಿನ ವಿಚಾರ ನಿಖಲ ದುಂಬದಿಕ್ಕಿಡಿದಿ ಒಂದು ಶ್ರೀಮತಿ ಶಶಿರೇಖಾ ಆನಂದ ಶೆಟ್ಟಿ ದಂಪತಿಲೇನು ವೇದಿಕೆಗೆ ಗೌರವಾರ್ಪಣೆ ಮಲ್ತೊಂದುಲ್ಲೇರು ಐಕಳ ಹರೀಶ್ ಅಣ್ಣಡ ವಿಶ್ವನಾಥ್ ಅಣ್ಣಡ ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಬಂಟ ಸಮಾಜದ ಕಣ್ಮಣಿ ಬಂಜಾರ ಪ್ರಕಾಶ್ ಶೆಟ್ರಿಗೆ ಈ ಪೊರ್ತುಡು ವೇದಿಕೆದ ಗೌರವವನ್ನು ಸಲ್ಲಿಸ ಅವ್ರು ಬಂದು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರ್ಕಾರ್ ಐಕಳ ಹರೀಶ್ ಶೆಟ್ಟಡ ಅಂಚನೆ ಒತ್ತು ಗುರ್ಕಾರ್ ಕರ್ನೇರಿ ವಿಶ್ವನಾಥ್ ಶೆಟ್ಟ ವಿನಂತಿ ಮಲ್ತೊಂದಿಲ್ಲ ಪ್ರತಿಷ್ಠಿತ ಮುಂಬೈ ಬಂಟರ ಸಂಘದ ಗುರ್ಕಾರ್ ಪ್ರವೀಣ್ ಭೋಜ ಶೆಟ್ಟಿ ಬಂಟ ಸಮಾಜಕ್ಕೂ ಮಲ್ಲ ಕೊಡುಗೆ ಕೊಡ್ತಿನಾರು ಮಹಾದಾನಿ ಅರೆಲ್ಲ ಈ ವೇದಿಕೆಗೆ ಗೌರವಾರ್ಪಣೆ ಮಲ್ಪಟ್ಟು ಬಂದು ಐಕಳ ಹರೀಶ್ ಶೆಟ್ಟಡ ಅಂಚನೆ ಕರ್ನೇರಿ ವಿಶ್ವನಾಥ್ ಶೆಟ್ಟ ವಿನಂತಿ ಮಲ್ತೊಂದಿಲ್ಲ ಪೂನಾ ಬಂಟರ ಸಂಘದ ಅಧ್ಯಕ್ಷರು ಇನ್ನ ಕುರ್ಕಿಲ್ಬೆಟ್ಟು ಬಾಳಿಕೆ ಸಂತೋಷ್ ಕುಮಾರ್ ಶೆಟ್ಟಿ ಮೇರೆಲ್ಲ ವಿಶೇಷವಾದ ಈ ವೇದಿಕೆದ ಮಾನಾದಿಗೆ ಮತ್ತು ಗೌರವಿಸೋಡು ಈ ಪೊಡ್ತಡು ಗೌರವಿಸೋಡು ಬಂದು ವಿನಂತಿ ಮಾಡ್ತಾರೆ. ನಾಯಕರ ನಕಲು ಮೊಕಲಿನ ಮಾತಿರಲ್ಲ ಗೌರವಿಸೋಡು ಬಂದು ಐಕಳ ಹರೀಶ್ ಅಣ್ಣಡ ಶೆಟ್ಟಿ ಚಂದ್ರರಾಜ್ ಶೆಟ್ಟಿ ಅಂಚನೆ ಉಳ್ತೂರು ಮೋಹನ್ ದಾಸ್ ಶೆಟ್ಟಿ ವಿನಂತಿ ಮಲ್ತೊಂದಿಲ್ಲ ವಿವಿಧ ಬಂಟರ ಸಂಘದ ಗುರ್ಕಾರ್ ನಕಲು ಅಂಚೆರೆ ಪ್ಯಾಟರ್ನ್ ಮೆಂಬರ್ ನಕಲು ನಮ್ಮೊಟ್ಟುಕೊಳ್ಳಿ ಅಕಲಿನ ಗೌರವಿಸುವ ನಂಚಿನ ಕೆಲಸನು ಮಲ್ತುಕೊರಡು ಬಂದು ಐಕಳ ಹರೀಶ್ ಅಣ್ಣಡ ಅಂಚನೆ ಮಾತ ಪದಾಧಿಕಾರಿಗಳ ವಿನಂತಿ ಮಲ್ತೊಂದಿಲ್ಲ ವಿವಿಧ ಬಂಟರ ಸಂಘದ ಗುರ್ಕಾರ್ ನಕಲು ಈ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ತೋನ್ಸೆ ಮನೋಹರ್ ಶೆಟ್ಟಿ ವೇದಿಕೆ ಬರಡು ಸುಧಾಕರ್ ಪೂಂಜ ಸುರತ್ಕಲ್ ರೈಕೊಲ್ಲ ವೇದಿಕೆ ಬರಡು ಗೌರವ ಸ್ವೀಕಾರ ಮಲ್ಪಡು ಪ್ರಸಾದ್ರೆ ಮುಂಬೈದ ರವೀಂದ್ರ ಭಂಡಾರಿಲು ಮೇರ್ಲಾ ವೇದಿಕೆ ಬದ್ದು ಗೌರವ ಸ್ವೀಕಾರ ಮಲ್ಪಡು ಕಂಕನಾಡಿ ವಲಯದ ನಾಗೇಶ್ ಶೆಟ್ಟಿ ಲೀಡರ್ ದಯದೀದ್ ವೇದಿಕೆ ಬದ್ಧ ಗೌರವ ಸ್ವೀಕಾರ ಮಲ್ಪಡು ನಿಖಲ್ನ ಹೆಮ್ಮೆ ನಮ್ಮ ಗೌರವ ದಯದೀದು ಈ ಪ್ರೌಡ್ಫುಲ್ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟಿಗೆ ಜೊತೆ ಆವಡ್ ಬಂದು ವಿನಂತಿ ಮಲ್ತಂದಿಲ್ಲ ಈ ಕಾರ್ಯಕ್ರಮದ ಗೌರವವನ್ನು ಗೆತನೋಡು ಅಂಚನೆ ತುಂಬ ದಿಕ್ಕಟ್ಟಿಗಲ್ಲ ಮಸ್ತ್ ಜವಾಬ್ದಾರಿ ಉಂಡು ಬಂದಿನ ಹರೀಶಣ್ಣೆ ಉಲ್ಲೇಖ ಮಲ್ತೇರು ಪನದ ರೂವಾರಿನ ಮುಖಲು ಮುಖಲಗಳ ಅಭಿನಂದನೆ ಶುಭಾಶಯನ್ನು ಸಲ್ಲಿಸಾದೆ
ಐಕಳ ಹರೀಶ್ ಶೆಟ್ಟಿ ಈ ಗೌರವವನ್ನು ಸಮರ್ಪಣೆ ಮಾಡಿಲ್ಲ. ನಮ್ಮನ್ನು ಉದ್ದೇಶಿತ ಆದ ಈ ಕಾರ್ಯಕ್ರಮದ ಮಲ್ಪಡ್ಬಂದು ವಿನಂತಿ ಮಲ್ತನು. ಇಡೀ ಬಂಟೆರಿಗೆ ಬಾರಿ ಒಂಜಿ ಮಲ್ಲ ದಿನ ಉತ್ಸವ ಪಣಲಿ ಒಂಜಿ ದೀಪಾವಳಿ ಪರ್ಬ ಲೆಕ್ಕ ಒಂದು ಖಾಲಿ ಒಂಜಿ 2 ದಿನಟೆ ಆರ್ಗನೈಸ್ ಮಲ್ತೇನೆ. ಸೊ ಆರ್ಗನೈಸಿಂಗ್ ಕೆಪಾಸಿಟಿ ಹರೀಶಣ್ಣಗೆ ಏತನ್ನು ಪಂಡು ನಿಖಿಲ ಬರ ಗೊತ್ತುಂಡು. ಒಂಜಿ ಸಂಸ್ಥೆಡ್ ಲೀಡರ್ ಲಾಯ್ಕೆ ಪೊಡ್ಗೆ ಆ ಸಂಸ್ಥೆ ಅವು ಪ್ರೈವೇಟ್ ಇಪ್ಪು ಅಥವಾ ಪಬ್ಲಿಕ್ ಇಪ್ಪು ಆರ್ ಗವರ್ಮೆಂಟ್ ಇಪ್ಪು ಆ ಲೀಡರ್ ಅದನಿಗೆಲ್ಲ ಬರ ಗೊತ್ತುಂಡು. ಈತ ನಮ್ಮ ಮಲ್ಲ ಲೀಡರ್ನ ವಿಷಯ ನಾಳೆ ವರ್ಷ ಏತ್ ಇಂಪ್ರೂವ್ಮೆಂಟ್ ನಮ್ಮ ಇಡೀ ಭಾರತ ದೇಶ ಅಂಚನೆ ಬಂಟ ಸಮಾಜಕ್ಕೂ ಭಾರಿ ಒಂಜಿ ಎಡ್ಡ ಲೀಡರ್ ತೆಗೆದ ಅದನ್ನ ಕೆಪಾಸಿಟಿ ಏತು ಅದನ್ನ ವ್ಯಾಲ್ಯೂ ಏತು ಅವು ಅರೆ ಗೊತ್ತುಜ್ಜಿ. ಆ ದೀಪದ ಲೆಕ್ಕ ದೀಪ ಅಲ್ಲೊಂದೇ ಪುಟ್ಟು ಫುಲ್ಲು ಕತ್ತಲೆ ಬೆಳಕಾಪು ಯಾನ ಯಾಪಲರೆ ಪನ್ಪೆ ಏರು ಒಂಜಿ ವೇಳೆ ಎಂಕಲ್ಲಕ ಒಂಜಿ ಇಂಡಸ್ಟ್ರಿಗೆ ನೀ ಪಾಡಿತ್ತು ನಾಡ ಇದನ್ನು ಕಾಂಪೀಟ್ ಮಾಡಬೇಕು ಸಾಧ್ಯಜಿ ದೇಗನಾಗ ಮನುಷ್ಯ ಏತು ಮಿತ್ತು ಪೋಯನ ಆತ ತಗ್ಗದು ವಿಮಾನ ಇತ್ತೇನ ಆಯೇ ಸಕ್ಸಸ್ಫುಲ್ ಮನುಷ್ಯಗೊಂಜಿ ಚೂರು ಗಮಂಡ್ ಯುಗೋ ಅಥವಾ ಯಾನೇ ಮಲ್ತೆ ಎರಡನೇ ಹಾಪಿನಿ ಬ್ಯಾತಗಳ ಸಾಧ್ಯ ಮಾಡಿಬಿನ ಮಲ್ಲ ಮೂರ್ಖಿ ಸಾಧ್ಯಜಿ ಒವೇ ಒಂಜಿ ವಸ್ತು ಅವಡು ಇತ ಕಲ್ಲು ತೆರಪೆರಗೆ 10 ಜನ ಬೋಡಾಣ ನಂಗೆ ಏರಾಗ ಗುರಿ ತೋಡಿಯಾರ ಆಗಲಿ ಬರ್ತದೆ ಕಲ್ಲು ನಮ್ಮ ಸಾಧ್ಯ ಕಲ್ಲು ಎತ್ತದ ದೀವರೆಗೆ. ಸೊ ನಮ್ಮ ಸಪೋರ್ಟ್ ಮಾಡ್ಬೇಕು ಮನುಷ್ಯ ವಿಶಾಲ ಹೃದಯ ನಮ್ಮ ಕನ್ಯಾನ ಸದಾಶಿವಣ್ಣೆ ಬಂಜಾರ ಪ್ರಕಾಶಣ್ಣೆ ಮೊಗುಲ್ ಮಾತ ನಂಗೆ ಒಂಜಿ ಬಾರಿ ಮಲ ಸ್ತಂಭ ಕಂಬತ್ತು ಸ್ತಂಭ ಆಗಲು ಯುಗ ಪುರುಷರು ಆಗಲು ದೇವರ ದೇವಟ ಆಗಲು ಮುಟ್ಟಿನ ಬಂಗಾರ ಹಾಕೊಂಡು ಆಗಲಿ ಎರೆಗೆ ಎರಡ ಪಿರಾಡ್ ಉಲ್ಲರ ಅವು ಸಕ್ಸಸ್ ಅಂತ ಅರ್ಥ. ದೇಗನಗ ಸಕ್ಸಸ್ ಮನುಷ್ಯ ಗಿಂಚಾಪಿರಿ ಸಕ್ಸಸ್ ಎರಡು ಸಲ ಸಕ್ಸಸ್ ಆಪುಜಿ ಅಗಲ್ನ ಫ್ಯಾಮಿಲಿದ ಸಪೋರ್ಟ್ ಬೋರ್ಡು ಅಗಲ್ನ ಸಂಸ್ಥೆಗೆ 7 ಜನ ರೈಟ್ ಫ್ರಮ್ ದ ವಾಚ್ಮ್ಯಾನ್ ಪಿಯೋನ್ ಟು ದ ಚೀಫ್ ಎಕ್ಸಿಕ್ಯೂಟಿವ್ ಮೊಟ್ಟ ಸಪೋರ್ಟ್ ಬೋರ್ಡು ಅಗಲ್ ಅಂಚೆ ದೀತರಗಲ್ಲ ಅದು ಗೊತ್ತುಂಡು. ಸೊ ಒಂಜಿ ಆರ್ಗನೈಸೇಷನ್ ನಡಪುಟ್ರೆಗ್ ಆತ ಸುಲಭದ ಸಕ್ಸಸ್ ಆದ ನಡಪುಟ್ರೆಗ್ ಅಥವಾ ಕೆಲವರು ಮಲ್ಪೇರು ಮಸ್ತ್ ಆರ್ಗನೈಸೇಷನ್ ಮಲ್ಪೇರು ಸಾಲ ಮೂಲ ಮಲ್ಪೇರು ಪತ್ತವರೆವರೆಗೆ ಒರೆ ತೊಪ್ಪಿದ್ದು ಬಲ್ಪೇರು ಬ್ಯಾಂಕ್ನ ಮುರ್ಕವೇರು ಅವಲ ಅವರ ಬಲ್ಲಿ ಆಯನ ನಿರಂತರವಾದ ಸಕ್ಸಸ್ ಸ್ಟೋರಿ ಆಯ ಒಂಜಿ ದೇಗನ ಮೊಗಲಿಗೆ ಹೆಂಗೆ ಗೊತ್ತುಂಡು ಎಂಗಲು 24 ಗಂಟೆ 25 ಗಂಟೆ ಕೆಲಸ ಮಲ್ಪುವ 26 ಗಂಟೆ ಕೆಲಸ ಮಲ್ಪುವ ದೇಗನಗಲ ನಿದ್ರೆ ಕಡಿಮೆ ಎರೆಗೆ ಮನುಷ್ಯಗೆ ಹೆಂಗೆ ಸಾಕಾಂಡು ಹೆಂಗೆ ನಿದ್ರೆ ಬರ್ಕೊಂಡು ಎರಡ ಸಾಧ್ಯಜ್ಜಿ ಎಂದು ಪಣ್ಣೆ ಈಸ್ ಆಫ್ ನೋ ಯೂಸ್ ಹಿ ಕೆನಾಟ್ ಡೂ ಎನಿಥಿಂಗ್ ಬೊಕ್ಕ ಮನುಷ್ಯ ಏತ್ ಪ್ರಯತ್ನ ಮಲ್ತು ಮಿತ್ತು ಬೈ ಕೂಡ ಆತ ಹುಷಾರಾಪೆ ಆಗ ಕೆಪಾಸಿಟಿ ಹೆಚ್ಚಾಪಣು ಇದು ಬ್ಯಾಟ್ರಿ ಚಾರ್ಜ್ ಬಂದಾಗ ಬ್ರೈನ್ಗೆ ನಮ್ಮ ಏತ್ ಕೆಲಸ ಕೊರಿಯ ಅವು ಕೂಡ ಚಾರ್ಜ್ ಅದು ಅವು ಕೂಡ ನಂಗೆ ವಿಸ್ತೀರ್ಣ ಮಲ್ಲ ಆಪಣು ಕಂಪ್ಯೂಟರ್ ಲೆಕ್ಕ. ಸೊ ಹೃದಯ ಶ್ರೀಮಂತಿಗೆ ಇತ್ತು ನಮ್ಮ ಬಂಡೆ ಇಲ್ಲೇ ನಮ್ಮ ಒಟ್ಟಿಗೂ ಇಂದು ಜಾಗ ಬಂಡ ಒಂದು ಜಾಗತ್ತೆ ಒಂದು ಬಂಗಾರದ ತುಂಡು ಬಂಟನ ಇಂಚಿನ ಒಂಜಿ ಜಾಗ ನಂಗೆ ಸಾಧಾರಣ ಓ ಬಣ್ಣ ಸಂಗಳ ತಿಕ್ಕಂದು ಹೈವೇ ಬಾರಿ ವಿಶ್ವ ಬಂಟರಿಗೆ ಎಂಚ ಪಡು ಅನ್ನ ಒಂಜಿ ಬನಸು ಎಂಚ ಪರಿಕಲ್ಪನೆ ಮಲ್ದರು ಇಂಚ ಮಲ್ಪಡು ಒಂಜಿ ಮನುಷ್ಯ ಡ್ರೀಮ್ ಮಲ್ಪೆ ಡ್ರೀಮ್ಗೆ ರಿಯಾಲಿಟಿ ಮಲ್ಪು ಅಂಚ. ಸೊ ಯು ಥಿಂಕ್ ಬಿಗ್ ಯು ಬಿಕಮ್ ಬಿಗ್. ಇಫ್ ಯು ಡೋಂಟ್ ಥಿಂಕ್ ಬಿಗ್ ಯು ವಿಲ್ ನೆವರ್ ಬಿಕಮ್ ಎ ಬಿಗ್ ಮ್ಯಾನ್ ಆಲ್ವೇಸ್. ಆ್ಯಂಡ್ ವೆನ್ ಯು ಬಿಕಮ್ ಎ ಬಿಗ್ ಮ್ಯಾನ್ ಯು ಮಸ್ಟ್ ಸಪೋರ್ಟ್ ಎವರಿಬಡಿ. ಫಸ್ಟ್ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್, ದೆನ್ ನಮ್ಮ ಜಾತಿ, ನಮ್ಮ ಸಂಬಂಧ ಜಾತಿ, ನಮ್ಮ ಪರಿಸರ ಪೂರ ಇದು ನಮ್ಮ ಈ ಬಂಟ್ ಸಂಘ ಬಾಂಬೆಡು ಹರೀಶಣ್ಣೆ ಬತ್ತಿ ಪಕ್ಕ ಆಯ್ತು ಒಂಜಿ ಪಿಕ್ಚರ್ ಚೇಂಜ್ ಆಡು ದುಂಬಿತ್ತು ನಡೆದೈತು ಮಾತಾ ಹೋಟೆಲ್ದಾಗ ಇಟ್ಪೇರಬಹುದು ನಂಗೆ ಮಲ್ಲ ಸಪೋರ್ಟ್ ಬಾಂಬೆಡು ಹೋಟೆಲ್ದಾಗಲ್ಲ ಆಗಲು ಪೂರ ದೊಡ್ಡ ಪಾಡು ಬಂಟರ ಸಂಘ ಕಟ್ಟಿರೋ ತಿಂಬಪ್ಪ ಭಂಡಾರಿ ದಾನ ಕೊರಿರೋ ಜಾಗ ಕಟ್ಟಿದ ಅವು ವಂಚನೆ ಇತ್ತು ಅವು ಎಕ್ಸ್ಪೋರ್ ಅಲ್ಲಿ ಮೇರೆ ಬದಲಿಸಿದ ರಪ್ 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 ಕಮಿಟಿ ಮಲ್ತಾರೆ ವರ್ಮ ರೀಜನಲ್ ಕಮಿಟಿ ಅಥವಾ ರೀಜನಲ್ ಕಮಿಟಿ ಇಟ್ ಸೆಲ್ಫ್ ಇಸ್ ಅ ವೆರಿ ಬಿಗ್ ನಾವು ಅಗಳ ಓಡಿತಿರೋದು ಸವಲತ್ತು ಉಂಡು ಆತ ದೇಗನ ಕೆಪಾಸಿಟಿ ಮನುಷ್ಯನ there is no barometer to judge human beings capacity malparapaji umbene itendu barometer idi there is no barometer anjare moga merna aikala harishanna anjare are think malpere onji quote pan that decision may be but that's final
his decision may be malperaru yangal mada concern kenu we said okay go ahead avu dag because he has created a relationship with us and he has performed are 10 ರೂಪಾಯಿ ಕೊಂಡ 1000 ರೂಪಾಯಿ ಕೆಲಸ ಮಾತ್ರ ತೋಜವೇರು ಬಕ್ಕೀಗ ಇಂದು ನಮ್ಮ ಒಂದು ಆಯ್ನ ಬೇಗ ಮಲ್ಪ ನಿಗಲ್ನ ಮಾತ್ರ ಸಪೋರ್ಟ್ ಪಡ ನಿಗಲ್ ಬೈದ್ರೆ ಭಾರಿ ಖುಷಿ ಅನ್ನೋದು ಹೇಗಂತ ಖಾಲಿ ಒಂಜಿದೆಂತ ಒಂಜಿ ಟೆಲಿಫೋನ್ ಕಾಲ್ ನಿಗಲ್ ಪೂರ ಒಟ್ಟಾತಾರೆ ಇಂಚಿನ ಎಲ್ಲ ಇನಾಗ್ರೇಷನ್ ಟೈಮ್ ಲಕ್ಷ ಗಟ್ಟಲೆ ಜನ ಒಟ್ಟಾವಡು ಪೂರ ನಮ್ಮ ಪವರ್ ತೋಜೋಡು ಬಂಟರ್ ಏತಿ ಜನ ಉಲ್ಲದಿಂಚ ಪಂಜೋಲ ಪೂರ ಎಡ್ಡೆ ಫಸ್ಟ್ ಬಂಗಾರ ಸಿಂಗ ಬಾಲ್ತು ಏತಿ ಇಲ್ಲದ ಬಂಗಾರನ ಪೂರ ಪಾಡ ಮರಡು ಡಾಂಗ್ ಡುಂಗ ಆವಡು ಶೋಕ್ ಆವಡು ಬಂಟರ್ ವಿ ಆರ್ ನಾಟ್ ಸ್ಮಾಲ್ we are comfortable okay must kadu badaveri but we are there to support them we will lift them anja don't worry on anything any problem itnalla aikalaishanna kenne we are there to support god bless you god bless all god bless jai bandi ಕಾರ್ಯಕ್ರಮಡು ಶುಭ ಹಾರೈಕೆ ಮಲ್ಪಡು ಬಂದೆ ಆ ಬಂಜಾರ ಪ್ರಕಾಶನೆ ನಮ್ಮನ್ನು ಉದ್ದೇಶಿಸಿದ ಪಾತ್ರದ ಆರ್ನ ತುರ್ತು ಕಾರ್ಯಕ್ರಮದ ನಿಮಿತ್ತ ಬಿದಡಲಿರೆ ಅರೆಗೆ ಈ ಪುರ್ತುರು ವೇದಿಕೆ ಒಂದು ಓಪನ್ ಏರ್ ಗಾರ್ಡನ್ನ ಅರ್ಥಪೂರ್ಣವಾದ ಕಾರ್ಯಕ್ರಮಗಳು ವೇದಿಕೆಡು ಚಾವಡಿ ಕುಳ್ಳಂಚಿನ ಜಾಗತಿಕ ಬಂಟ ಸಂಘದ ಒಕ್ಕೂಟದ ಅಧ್ಯಕ್ಷರಾಯನಂಚಿನ ಎನ್ನ ಸಹೋದರ ಸಮಾನರಾಯನ ಐಕಳ ಹರೀಶ್ ಶೆಟ್ರೆ ಈ ಒಂಜಿ ನ್ಯಾಷನಲ್ ಹೈವೇಡ್ ಜಾಗತಿಕ ಬಂಟ ಸಂಘಕ್ಕೆ ಒಂಜಿ ಜಾಗದೆತ್ತು ನೋಡು ಬಂದಿನ ಒಂಜಿ ಸಂಕಲ್ಪ ಮಲ್ತಿತ್ತೇರು ನಮ್ಮ ಅಧ್ಯಕ್ಷರು ಐತ ಪ್ರಕಾರ ನನ್ನ ಬೆರಿತ ಪಿರೋಡು ಯಾನುಳ್ಳ ಪಂಡದು ನಮ್ಮ ಸಮಾಜದ ಕೊಡುಗೈ ದಾನಿ ಸದಾಶಿವಣ್ಣರೇ ಅಂಚನೆ ನಮ್ಮ ಆಡಳಿತ ಕಚೇರಿ ಒಂದು ಬೋರ್ಡ್ ಇತ್ತು ಒಂದು ಜಾಗ ಸುರುಗೆ ತಂದು ಬೊಕ್ಕ ಆ ಜಾಗ ಬೊಕ್ಕಗೆ ತಂದು ಅಂತ ಆಡಳಿತ ಕಚೇರಿ ಬೋರ್ಡ್ ಬಂದಾಗ ನಮ್ಮ ಪ್ರವೀಣ್ ಭೋಜ ಶೆಟ್ರು ನಮ್ಮ ಬಾಂಬೆದ ಬಂಟ ಸಂಘದ ಅಧ್ಯಕ್ಷರು 6 ಆರವೇನು ಗೆತ್ತದ ಕೊರಿಯರು ಅಂಚನೆ ಇನಿ ಆನಂದನ್ನೇ ಬೊಕ್ಕ ಅರ್ನ ಧರ್ಮಪತ್ನಿ ಶಶಿರೇಖಾ ಅದು ಒಟ್ಟು ಸೇರಿದು ಒಂದು ಓಪನ್ ಏರ್ ಗಾರ್ಡನ್ ಮಲ್ಪಡು ಒಂದೊಂದು ಆ್ಯಂಪ್ಲಿ ಥಿಯೇಟರ್ ಬಹುಶಃ ಈ ಭಾಗದ ಜನಕ್ಕೂ ಒಂದು ಅಗತ್ಯ ಉಂಡು ಅಂಚ ಅವೇನು ಬಾರಿ ಪೊರ್ಲುದ ಉದ್ಘಾಟನೆ ಆಂಡ್ ಐಕ್ ದೀಪ ಪ್ರಜ್ವಲನೆ ಆಂಡ್ ಈ ಒಂದು ಸಂದರ್ಭಡು ಯಾನ್ಲ ಅಗನೊಟ್ಟು ಸೇರಿದ ದೀಪ ಪ್ರಜ್ವಲ ಮಲ್ತೆ ಮುಂದಲೆಯನ್ನ ಯೋಗ ಭಾಗ್ಯ ಅಂತ ಪಣ್ಣದು ಈ ಹರೀಶಣ್ಣನ ಈ ಒಂದು 4 ವರ್ಷದ ಕಾರ್ಯಕ್ರಮ ಹಿಂಗೆ ತೂಂದೇ ಇಲ್ಲ ಆರು ಜಾಗತಿಕ ಬಂಟಕಂಗ ಒಕ್ಕೂಟದ ಅಧ್ಯಕ್ಷರಾಯ್ಬೇಕ ಭಾರಿ ಫುಲ್ ಶೋಕದ ಕೆಲಸ ಮಾಡ್ತಂದಿಲ್ಲ ಪ್ರತಿ ವರ್ಷ ಅನ್ನ ಒಂಜಿ ಪ್ರೋಗ್ರಾಮ್ ನಡ್ತಂದೇ ಉಂಟು ಲಕ್ಷ್ಮಿ ಬರೊಂದೇ ಪೋಡು ಲಕ್ಷ್ಮಿ ಪೋಂದೇ ಪೋಡು ಅಂತ ರಂಚ ಆರು ದಾನಿಗಳು ನಡು ದಾನ ದೆತ್ತೊಂದು ಅವೇನು ಸಮಾಜಗೂ ಅವೇನು ವಾಪಸ್ ಅರ್ಪಣೆ ಮಾಡ್ತಂದಿಲ್ಲ ಸಮಾಜದ ಕೊಡುಗೆ ಸಮಾಜಕ್ಕೆ ಅಂತ ಹೇಳಿದಾಗೆ ಅವರು ಹರೀಶಣ್ಣನವರು ಈ ಕೆಲಸವನ್ನು ನಿರಂತರವಾಗಿ ಮಾಡಲಿ ಅವರಿಗೆ ಎಲ್ಲರೂ ಇಲ್ಲಿ ಸೇರಿರುವಂಥ ಎಲ್ಲ ನಮ್ಮ ಸಮಾಜದ ಬಾಂಧವರಿಗೆ ಬಂಧುಗಳಿಗೆ ಮತ್ತು ವೇದಿಕೆಯಲ್ಲಿ ಮೇಲೆ ಇರುವಂಥ ಈ ಕರಾವಳಿ ಭಾಗದ ಎಲ್ಲ ದೈವದೇವರುಗಳ ಅನುಗ್ರಹ ಇರಲಿ ಅಂತ ಅನ್ನೋ 2 ಪಾತ್ರ ಮುಗಿಪ ಜಯ ಕಪೂರ ಬಂಟ ಸಮಾಜದ ನಮ್ಮ ಮುಖಂಡರು ರೀಜನಲ್ ಹೆಡ್ಸ್ ಆ್ಯಂಡ್ ಬಂಟ ಸಂಘದ ಮಲ್ಲ ಪದಾಧಿಕಾರಿಗಳು ಮಾತೆರೆಗಳ ನಮಸ್ಕಾರ ಇಂಥ ಬಾರಿ ಎಡ್ಡೆ ಒಂಜಿ ಸಂತೋಷದ ವಿಷಯಗಳಿಗೆ ಇನಿ ಎತ್ತನೆ ನಮ್ಮ ಒಂಜಿ ಶಿಲಾನ್ಯಾಸ ಮಲ್ತದ ಪೂರ ಐಕ್ ಕಾರಣೀಕರ್ತರಾಯನ ಶ್ರೀ ಆನಂದ್ ಶೆಟ್ರೆ ಶಶಿರೇಖಾ ಅಕ್ಕ ನಿಕ್ಲೆಗ್ ಸಮಾಜದ ಪರವಾದ ಎನ್ನ ಪರವಾದ ನಿಕ್ಲೆಗ್ ಹಾರ್ದಿಕ ಅಭಿನಂದನೆಲ ಧನ್ಯವಾದ ವನ್ಪೆ ದಯವಂಡ ಒಂದೊಂಜಿ ಸಂಖ್ಯೆಗಳ ಜಾಗದ ಎತ್ತು ಕೊರಿಯಟ್ಟಿಗೆ ಕೆಲಸ ಕಂಪ್ಲೀಟ್ ಆಪುಜಿ ಅಂಚಿನ ಈ ಸುಂದರವಾದ ಈತ್ ಶೋಕದ ಜಾಗೆ ಪ್ರಕಾಶನ ಇದ್ದೆ ಪಂಡೇರು ಈ ಇಂಚಿನ ಹೈವೇದ ನ್ಯಾಷನಲ್ ಹೈವೇದ ಬರೀಟ್ ಈತಡ್ಡೆ ಜಾಗೆ ನಮ್ಮದೇ ತೊಂದ ಮಾತ ಬಂಟ ಬಾಂಧವರಿಗೆ ಅವು ಸೇರಿನಂಚಿನ ಜಾಗೆ ಅವರಿ ಮಲ್ತನಂದ ಪ್ರಶ್ನೆ ಇತ್ತು ಅಂಚಿನ ಆ ಜಾಗೆಡ್ ಏನು ನನ್ನ ಒಂಜಿ ಸಂಪೂರ್ಣ ಪರಿಪೂರ್ಣ ಮಲ್ಪೆರಬಾಡದು ಇನ್ನು ಯಾರೊಂಜಿ ಆನಂದನ್ನೇ ಮಲ್ಲ ಮನಸ್ಸು ಮಲ್ತದು ಐನು ವಯಸ್ಸೊಂದೇರು ಒಂಜಿ ಓಪನ್ ಒಂದು ಮಲ್ಪೆರೆ ಹಾಲ್ ಮಲ್ಪೆರೆ ಐಕ್ ಈತ್ ಮಲ್ಲ ಮಹಾ ಮನಸ್ಸು ಮಲ್ತನಕ್ಕೆ ಈರೆಗೆ ಪುನಃ ಅಭಿನಯ ಧನ್ಯವಾದ ಮಲ್ಪೆ ಸಮಾಜದ ಪರವಾದ ಧನ್ಯವಾದ ಮಲ್ಪೆ ಬುಕ್ಕ ಹರೀಶಣ್ಣನ ಬಗ್ಗೆ ಪನ್ನೆರಡು ಏತಲ ಉಂಡು ಇತ್ತೆ ಅವಳು ಕಾವರುಡು ಬನ್ಕ ಆರನೇ ವಿಷಯ ಏತಲ ಪರಡು ಒಂಜಿ ಇತ್ತೀಚೆಗೆ ಇರೋ ಒಂಜಿ ಮಾತ್ರ ಏನು ಉಲ್ಲೇಖ ಮಲ್ಪೆ ದಯವಂಡ ಇಂಚೋಗು ಸಮಾಜಕ್ಕೆ ಬೋಡಾದು ಬಂಟ್ರ ಬಾಂಧವರಿಗೆ ಬೋಡಾದು ಒಂಜಿ ಮಲ್ಲ ಒಂಜಿ ಪತ್ರಿಕಾಗೋಷ್ಠಿ ಮಲ್ತದ ಮುರಾನಿ ಆ ಒಂಜಿ ನಮ್ಮೊಂಜಿ ಆವಾಜ್ ನಮ್ಮೊಂಜಿ ಸ್ವರನು
ಬೆಂಗಳೂರು ಮುಟ್ಟಾಯರ ಇದು ಐಕೆ ಇರೆಗೆ ಒಂಜಿ ಮಲ್ಲ ಧನ್ಯವಾದ ಇರೆಗೆ ದಯಪಂಡ ಅವು ಅಗತ್ಯದ ಕೆಲಸ ಮಾತ ಬಂಟ ಬಾಂಧವ್ಯರನ್ನ ಒಂಜಿ ಬೇಡಿಕೆ ಐಕ್ ರಾಜಕೀಯ ದುರಿನೇರು ಸರಕಾರ ಐಕ್ ಸ್ಪಂದನೆ ಮಲ್ತದ್ದು ಅವು ಆವಡು ನೋಡ್ಕೊಂಡು ಎಂಕಲೊಂಜಿ ಕೇಳಿಕೆ ಐಕ್ ಪಡದ ಅರೊಂಜಿ ಮಲ್ಲ ಒಂಜಿ ಇಂದು ಪತ್ರಿಕಾ ಗೋಷ್ಠಿಲಿ ಎತ್ತದು ಮಲ್ತದೆ ಇರೆಗೆ ಎಂಕಲ್ಲ ಸಮಾಜ ಬಾಂಧವ್ಯರನ್ನ ಪರವಾದ ಇರೆಗೆ ಧನ್ಯವಾದ. ಒನ್ಸ್ ಅಗೇನ್ ಧನ್ಯವಾದ ಟು ಹರೀಶಣ್ಣ ಆ್ಯಂಡ್ ಆನಂದಣ್ಣ ಆ್ಯಂಡ್ ಪ್ರಕಾಶಣ್ಣ ಎಂಚಲ ಆಯ್ತೆ ಬಾರಿ ಮಲ್ಲ ಒಂದು ಜವಾಬ್ದಾರಿಗೆ ತೊಂದರೆ ಆರೆಗೆ ಎಂಚಲ ಧನ್ಯವಾದ ಎನ್ನ ಅಂಚ ಮಾತ ಸಮಾಜ ಬಾಂಧವ್ಯರು ನಿಕ್ಲು ಪೂರ ಅಧ್ಯಕ್ಷರ ನಕ್ಲು ಬೈದಾರೆ ಪೂರ ಲೀಡರ್ಸೇ ತೀರ್ಥಗುಳ ನಕ್ಲು ನಿಕ್ಲು ಮಾತ ಮೂಲಗುಳ ನಕ್ಲೆ ಅಂಚ ಮಾತ ಸಮಾಜ ಬಾಂಧವ್ಯರಿಗೆ ಸಮಾಜದ ಲೀಡರ್ಸ್ಗೆ ಮಾತರೆಗಳ ಎನ್ನ ವಂದನೆಗಳು, ನಮಸ್ಕಾರ, ಧನ್ಯವಾದ. ಮೂತುದಿನಿ ಕನ್ಯಾನ ಸದಾಶಿವ ಶ್ರೀ ಸಂಕೀರ್ಣದಲ್ಪ ನಮ್ಮೊಟ್ಟಿಗೂ ವೇದಿಕೆಡೆ ಪೂನಾ ಬಂಟರ ಸಂಘದ ಅಧ್ಯಕ್ಷರು ಇನ್ನ ಕುರ್ಕಿಲ್ಬೆಟ್ಟು ಬಾಳಿಕೆ ಸಂತೋಷ್ ಕುಮಾರ್ ಶೆಟ್ಟುಳ್ಳರು ಆರು ಶುಭ ಹಾರೈಕೆ ಮಲ್ಪೇರು. ಸಂಘದ ಅಧ್ಯಕ್ಷರು ಐಕಲ ಹರೀಶ್ ಶೆಟ್ರು ಅಂಚನೆ ಇನ್ನಿತ ಈ ಒಂಜಿ ಎಡ್ಡೆ ಕೆಲಸದ ರೂವಾರಿ ಆನಂದನ್ನೇ ಎಂಗಲ್ನ ಪುನಃ ಬನ್ಸಂಗ ಆಪುಣಂದಾಂಡ ಆರ್ಲ ಒಂಜೇತ ಕಾರಣೀಕರ್ತರು ಎಂಗಲ್ನ ಮಾತಿರನ ಮಾಮ ಎಂಗಲಿಗಲ ಪೂನ ಬನ್ಸಂಗಗಳ ಟ್ರಸ್ಟಿ ಆದಿತ್ತಿನಾರು ಅಂಚನೆ ಪ್ರವೀಣನ್ನೆಲ್ಲ ಎಂಗಲ್ನ ಟ್ರಸ್ಟಿ ಯಾನು ಈ ಪೊರ್ತರು ಹೆಚ್ಚಿದಲ್ಲ ಪಾತ್ರರಿಂದ ಈ ಒಂಜಿ ಆಪಿನ ಕಾರ್ಯಕ್ರಮಕ್ಕೂ ಶುಭಾಂಶನೆ ಕೊರೊಂದು ಐಕಲ ಹರೀಶ್ ಶೆಟ್ರು ನಿಸ್ವಾರ್ಥಪರವಾದ ಕೆಲಸ ಮಲ್ತಿನೆಟ್ಟ ಹತ್ರ ಎಂಗಲು ಮಾತ ನಮ್ಮ ಮಾತ ಆರ್ನೊಟ್ಟಿಗೂ ಊಲ್ಲ ನಿಸ್ವಾರ್ಥವಾಯಿನಂಚಿನ ಕೆಲಸಕ್ಕೂ ದೇವರನ ದಯ ಉಂಡು ನನ್ನ ದುಮ್ಮಗಲ ಹರೀಶಣ್ಣ ನೆಟ್ಟು ಪೊರ್ಲದ ಒಂಜಿ ಕೆಲಸ ಆವಡು ಬಣ್ಣದು ಎಂಗಲ್ನ ಪೂನ ಬನ್ಸಂಗದ ಪರವಾದ ಯಾನು ಶುಭ ಹಾರೈಸೊಂದು ಎರಡು ಶಬ್ದ ಮುಕ್ತ. ಅಧ್ಯಕ್ಷರು ಪ್ರವೀಣ್ ಬೋಶೆಟ್ಟುಳ್ಳರು ನಮ್ಮ ಆರ್ನ ಆಡಳಿತ ಕಚೇರಿದ ಬರಿಟುಲ್ಲ ಇತ್ತ ವೇದಿಕೆಡಿತ್ತಿನ ಇಂಥ ಚಾಂಪಿಯನ್ ಆಫ್ ದ ಚಾಂಪಿಯನ್ ಹೀರೋಸ್ ಆಫ್ ದ ಹೀರ್ ಶೆಟ್ಟಿ ದಂಪತಿಗಳು ಕನ್ಯಾಣ ಸದಾಶಿವ ಶೆಟ್ಟಿ ಐಕಲ್ ಹರೀಶ್ ಶೆಟ್ಟಿ ಐಕಲ್ ಹರೀಶ್ ಶೆಟ್ಟಿ ಎಂಚಿನ ಒಂಜಿ ಎನ್ನುವೇರ ಅಂಚಿನ ಅವನ್ ಪೂಪುಂಡು ಜಾಗಬೋಡು ಎಂತ ಪೂರ ಆರು ಎಲ್ಲಕ್ಕನೆ ಅವನ್ ಪೂಪುಂಡು ಎಂಗೆ ಎನ್ನುಡು ನಮ್ಮ ಈ ಸಭೆ ದಾದನ ಪೂರ್ವಜನ್ಮಡು ಪುಣ್ಯವಲ್ದ ನಮ್ಮ ಒಟ್ಟು ಅಂಚಾದಿ ನಮ್ಮ ಪೂರ ಒಟ್ಟುಗುಲ್ಲ ಈತ ಎಡ್ಡೆ ಕೆಲಸಡು ಇನ್ನು ಆನಂದಣ್ಣೆ ಆರ್ನ ಆಫೀಸ್ ತುಂಡಯವು ಈತು ಶುಗ್ದ ಆಫೀಸ್ ಹೆಂಗೆ ಎನ್ನುಡು ಒಂದಿತ ಯಾರು ಮಲ್ಪರೆ ಪೋಂಡುಂದಾಂಡ ಒಂದು ಇಡೀ ಕೋಸ್ಟಲ್ ಬೆಲ್ಟ್ಗೆ ಒಂಜಿ ಲ್ಯಾಂಡ್ ಮಾರ್ಕ್ ಆದ ಆಪುಂಡು ಪನರೆ ಹೆಂಗೆ ಅಭಿಮಾನುಡು ಪನ್ಪೆ ನಾನು ಒಂಜಿ ನಿಗಲ್ ರಿಕ್ವೆಸ್ಟ್ ಈತ್ ಮಲ್ಲ ಆರು ಕೆಲಸ ತೊಂದೇರು ನಮ್ಮ ಅದಕ್ಕೆ ಸ್ಟ್ಯಾಂಡಿಂಗ್ ಎವೇಷನ್ ಮಲ್ತಿದ್ದು ಹೊರ ಒಂದು ಚಪ್ಪಾಳೆ ಹಾಕೊಡು ಪಂದೆ ಪಂದ ಬಾರಿ ಒಂಜಿ ಮುಲ್ತುಡ್ದು ಅಡೆಮುಟ ಪೋಪಿನಗಲೇ ಒಂದು ಆರ್ನ ಪುದರ್ಲ ಸೂರ್ಯಚಂದ್ರ ಉಪ್ಪುನ ಮುಟ ಒಂದು ಅಜರಾಮರ ಅವಡು ಬೊಕ್ಕ ಐಕಲ್ ಹರೀಶ್ ಅಣ್ಣೆ ನಂಗೆ ಗೊತ್ತುಂಡು ಇನಿ ಒಂಜಿ ಬಂಟೆರೆಗ್ ನಿಗಮಕ್ಕೆ ಅನ್ನೊಂದಾಂಡ ಫಸ್ಟ್ ಟೈಮ್ ಶುರು ಮಲ್ತಿನ ಐಕಲ್ ಹರೀಶ್ ಅಣ್ಣೆ ನಮ್ಮ ಲೀಡರ್ ನಗಲೆಗೆ ಏಪಲ ಇದ ಮುಟ ಅಂಚಿನ ಐಡೆ ಬೈಜಿ ದಾನ್ಯ ಈ ಸರ್ತಿ ಆತಜ್ಜಿ ಅಂಡ ಆಪುಂಡು ಖಂಡಿತ ನಂಗೆ ಒಂಜಿ 1000 ಕೋಟಿ ಬತ್ತನಿಂದ ಅಂಡ ಐತ ಬಂಟೆರಡು ಒಂಜಿ ತನ್ನ ಟೈಮ್ಡು ಏರ್ಲ ಬಡವರಿ ಇಜ್ಜಿ ಪಂಡಿದು ಪಂಪಿನ ಕಾವಡು ಪಂದು ಶುಭಾಷಣೆ ಮಲ್ತೊಂದು ಬಾಂಬೆ ಬಂಟ ಸಂಘದ ಪರವಾದಲ ಎನ್ನ ಪರವಾದಲ ಯಾನ್ ಮಾತೆರ ಬೈದ್ನಾಗಲೇ ಕುಡರ ಶುಭಾಷಣೆ ಕೊರಪೆ. ಜೈ ಹಿಂದ್, ಜೈ ಹರಾಮ್. ನುಡಿಸಿ ಪಾಡೋಡು ಪಡೆದು ಕಾರ್ಯದರ್ಶಿಲಾದ ಪರಂಚಿನ ಇಂದ್ರಾಳಿ ಜಯಕರ್ ಶೆಟ್ಟಡ ವಿನಂತಿ ಮಲ್ತೊಂದಿಲ್ಲ. ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಚಿಂತನೆ ಕಲ್ಪನೆ ಗುರಿ ಈ ಒಂದು ಕಾರ್ಯಕ್ರಮವನ್ನು ನಡೆದರಿಗೆ ಮುಖ್ಯ ಕಾರ್ಯಕರ್ತರು ಒಕ್ಕೂಟದ ಗುರ್ಕರಾಯ ನಾಯಕಳ ಹರೀಶ್ ಶೆಟ್ಟರಿಗೆ, ನಮ್ಮ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಪ್ಯಾಟ್ರನ್ ಮೆಂಬರ್ ಆಯ್ನ ಲೋಕೇಶ್ ಎಣ್ಣೆ ಮತ್ತು ಚೌಟರ ದೈದಿದ್ದು ಮಿತ್ತ ಚಾವಡಿಗೆ ಬರೋಡು ಪಣ್ಣದು ವಿನಂತಿ ಮಲ್ತೊಂದು ಅಗಲಿಗೆ ಒಂದು ಗೌರವಾರ್ಪಣೆ ಒಕ್ಕೂಟದ ಮುಖಾಂತರ ಮಲ್ತೊಂದಲ್ಲರು. ಇನ್ನಿತ ಕಾರ್ಯಕ್ರಮದ ಗುರ್ಕಾರ್ಮೆನ್ ವಯಸ್ಸಿನ ನಾಯಕಳ ಹರೀಶ್ ಶೆಟ್ಟರಿಗೆ ವಿಶೇಷವಾದ ಇನಿ ಈ ಒಂಜಿ ಓಪನ್ ಏರ್ ಒಂದು ಎಡ್ಡ ರೀತಿಯ ನಮ್ಮ ಸಭಾಭವನ ನಿರ್ಮಾಣವರ ಕಾರಣೀಕರ್ತರಾಯಿನ ಶ್ರೀಮತಿ ಶಶಿರೇಖಾ ಆನಂದ್ ಶೆಟ್ರು ಬಕ್ಕ ಆನಂದ್ ಶೆಟ್ಟರಿಗೆ ಸೇರಿದಿನ ಮಾತ ಬಂಟ ಬಾಂಧವರ ಪರವಾದ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಪರವಾದ ವಿಶೇಷವಾದ ಸೊಲ್ಮೆ ಸಂದವನ್ನುಳ್ಳೆ ನಂಗೆ ಈ ಒಂದು ಜಾಗದ ತೊಂದರೆಗೆ ಮುಖ್ಯ ಕಾರಣೀಕರ್ತರಾದ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟ ಇನಿ ಈ ಜಾಗಕ್ಕೆ ಬರ್ರೆ ಮುಖ್ಯ ಕಾರಣೀಕರ್ತರಾಯಿನ ಮಹಾದಾನಿ ಕನ್ಯಾನ ಸದಾಶಿವಣ್ಣಗಲ ಸೇರಿದಿನ ಮಾತ ಬಂದಲ ಪರವಾದ ಯಾನು ಸೊಲ್ಮೆ ಸಂದಾದ ನನ್ನೋರಿ ಮಲ್ಲ ಧಾನಿ ನಮ್ಮ ಆಡಳಿತ ಕಚೇರಿದ ನಿರ್ಮಾಣಕ್ಕೆ ಕಾರಣೀಕರ್ತರಾಯಿನ ಪ್ರವೀಣ್ ಬೋಶೆಟ್ರೆಲ್ಲ ಈ ಸಂದರ್ಭಡು ಸೊಲ್ಮೆ ಸಂದಾದ ಪೂನಾ ಬಂಟರ ಸಂಘದ ಗುರ್ಕರಾಯಿನ ಸಂತೋಷಣ್ಣಗ ಬಕ ಮಾತ ಬೇತೆ ಬಂಟರ ಸಂಘದ ಗೌರವಾನ್ವಿತ ಅಧ್ಯಕ್ಷರನಗಳಿಗೆ ನಿರ್ದೇಶಕರನಗಳಿಗೆ ಪೋಷಕರಿಗೆ ಬಕ ನಮ್ಮ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಪದಾಧಿಕಾರಿಗಳಿಗೆ ಸೇರಿದಿನ ವಿಶೇಷವಾದ
ಕಾಡ ವರ್ಮ ಗಂಟೆಗೆ ಜಿಲ್ಲೆ ಬಕ್ಕ ಉಡುಪಿ ಜಿಲ್ಲೆದ ಬೇತೆ ಬೇತೆ ಬಂಟರ ಸಂಘದ ಗುರ್ಕರ್ಗಳಿಗೆ ಪದಾಧಿಕಾರಿಗಳಿಗೆ ಮಹಿಳಾ ವಿಂಗದಗಳಿಗೆ ಮಾತ್ರ ಒಂದೇ ಪಾತೆರಡು ಏನು ಸೊಲ್ಮೆ ಸಂದಾದ ನಮ್ಮೊಟ್ಟು ಬಪ್ಪನಾಡು ಕ್ಷೇತ್ರದ ಆಡಳಿತ ಮುಖ್ಯಸ್ಥರು ಮನೋರಂಜನೆಯಲ್ಲರು ಅರೆಗ್ಲ ಸೇರಿದ ಮಾತೆರ ಪರವಾದ ಸೊಲ್ಮೆ ಸಂದಾದ ಪತ್ರಕರ್ತರು ಮಾಧ್ಯಮ ಬಂದಲು ದೃಶ್ಯ ಮಾಧ್ಯಮದೆಲ್ಲ ಯಾನು ಈ ಸಂದರ್ಭಗಳು ಸೊಲ್ಮೆ ಸಂದಾದ ಉತ್ತರ ದಯದಿ ಜೊತ್ತೊಂದು ನಿರ್ಗಮಿಸಿಕೊಂಡು ಬಂದು ನನ್ನ ವಿನಂತಿ ಮಾತೆರ ಕೊಡುವರ ಸೊಲ್ಮೆ